ಬೇದಾನೆ ಬಾರಿ ಡೀಪುಡು ತಿಂಕ್ ಮಂತೊಂದುಲ್ಲಿ ದಾದ ವಿಷಯ ದಾದೆ ಯೋಚನೆ ಮಂತೊಂದುಲ್ಲ ಇಂಕ್ ಪೂರ ಗೊತ್ತುಂಡು ಅಂಡ ಕೆಬಿಕೆಣಿದೇನೆ ಆಗಿ ಇಂದಿಡು ದಾದ ಅನ್ ಪೇರೊಂದು ಗೊತ್ತುಚ್ಚಿ ದಾದ ಬೋಡನ್ಲ ಪನಡಿಯ ಕೆಬಿಗೇನು ಜತ ಗುಡ್ ಪಾಯಿಂಟ್ ಅವಿಪಡು ಎಲ್ಲ ಮೇ ಮುಜಿದಾರಿಗೆ ಗಬ್ಬರ್ ಸಿಂಗ್ ಪಿಕ್ಚರ್ ರಿಲೀಸ್ ಆಪುನು ತೂಡ ಗಬ್ಬರ್ ಸಿಂಗ್ ಅವು ಹೀರೋ ಏರು ಹೀರೋ ಹರ್ಭಜನ್ ಸಿಂಗ್ ವಿಲನ್ ಏರು ವಿಲನ್ ಮನ್ಮೋಹನ್ ಸಿಂಗ್ ಅಂದ ಓಡಿ ಅಂದ ಅವು ಎಡೆಡ್ಡೆ ಆರ್ಟಿಸ್ಟ್ ಉಳ್ಳೇರು ಮಾರೆ ಅವು ಏತು ಗಂಟೆದ ಪಿಕ್ಚರ್ ಅವು ರಾತ್ರಿ ಹಿಡ್ದು ಬೊಲ್ಪ ಮುಟ್ಟ ಸಂಪೂರ್ಣ ಗಬ್ಬರ್ ಸಿಂಗ್ ಓ ಮಾರಿ ಅವು ರಡ್ಡರೆ ಗಂಟೆದ ಪಿಕ್ಚರ್ ಮಾರೆ ಆ ಪಿಕ್ಚರ್ ರಿಲೀಸ್ అయిన ಸತಿಗೆ ಇಂಕೊಂಜಿ ಲಿಂಕ್ ಕಡಪುಡ ಲಿಂಕ್ ಕಡಪುಡ್ರೆ ಅವು ತುಳು ಪಿಕ್ಚರ್ ವೈರಲ್ ವೀಡಿಯೋ ಅತ್ತು ಪಿಕ್ಚರ್ನ ಥಿಯೇಟ್ರಿಗೆ ಪೋದು ತೂಳೆ ಮಾರೆ ದಾಯಿ ಲಿಂಕ್ಗೆ ಎಂದು ಸೈಪರ್ ದಾಯಿ ಮೊಬೈಲು ಬನ್ನೇಟ ಕಾಪುವರ್ ಅಕ್ಲೇ ಮಾತ್ರ ಪನ್ಪಿನತ್ತು ನಾವು ಪುರ ತುಳು ಪಿಕ್ಚರ್ನ ಥಿಯೇಟ್ರಿಗೆ ಪೋದು ತೂಕ ಎಲ್ಲ ಮೂಜಿ ತಾರೀಕು ಗಬ್ಬರ್ ಸಿಂಗ್ ಪನ್ಪಿನ ಮೂವಿ ರಿಲೀಸ್ ಆಯಾರುಂಡು ನಾವು ಪುರ ಆ ಮೂವಿನ ತೂತು ಮೂವಿನ ಗೆಂದಾದ ಕೊರ್ಕ ತುಳು ಭಾಷೆನ ಒರಿಪವನಂಚಿನ ಪ್ರಯತ್ನ ಮನ್ಪುಗ ತುಳು ಬುಲೆಪಾಗ ತುಳು ಒರಿಪಾಗ ಕಡೆಕಾದ ನಿಖಲೆ ಒಂಜಿ ಪಾತೆರ ನಿಖಲು ಸಿನಿಮಾದ ಪ್ರಚಾರದ ಬಗ್ಗೆ ಉಪಕಾರ ಮಂಚಿನಲ ಮಲ್ಲೇಜಿ ಆಂಡ ಉಪದ್ರ ಮನ್ಪೊಡ್ಚಿ ಜೈ ತುಳುನಾಡು.